ಪಂಡ ನಮಕ್ ಮುಲ್ಪಡ್ದು ರೂಟ್ ಅದು ಸೀದಾ ಬಂಟ್ವಾಳ ಜಕ್ರಿ ಬೆಟ್ಟಕ್ಕೆ ಬಾಯ್ರಾಪುಂಡು. ಕೋದಂಡ್ರಮ್ಮ ಭಜನಾ ಮಂದಿರ ಏರಮಲೆ ಆರು ಪನ್ನ ನಿಕ್ಲೆ ಕೇಂಡ ಹೆಜ್ಜ ಗೊತ್ತಿಜ್ಜಿ ಫುಲ್ ಕಾಡು ಗುಡ್ಡೆ ಮುಲ್ಪಂಜಿ ಕೆರೆ ಉಂಡು ಬಾರಿ ಮಲ್ಲ ಗುಡ್ಡಿತ್ತು ಪಂಡು ಹರಿಗಳಾಡ್ತದೆ ಜಂಗ್ಲಿಲಾಡ್ತದೆ. ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಏನು ಚಲೋರು ಮಾತಾರಿಗಲಿ ಚಾನಲ್ ಕೂಡ ಸ್ವಾಗತ ಸುಸ್ವಾಗತ ಬಂದು ಇಂಥ ವಿಡಿಯೋ ಶುರು ಮಾಡ್ತದೆ. ಸೊ ಇನಿ ನಮ್ಮಲ್ಲ ಪಾನೇರು ನರಿಕೊಂಬದ ಬೋಳಂತೂರು ಪೋಪಿನ ರೋಡ್ ಪಂಡ ನಮಕ್ ಮುಲ್ಪಡ್ದು ರೂಟ್ ಅದು ಸೀದಾ ಬಂಟ್ವಾಳ ಜಕ್ರಿ ಬೆಟ್ಟಕ್ಕೆ ಬಾಯ್ರಾಪುಂಡು. ಆ ಬ್ರಿಡ್ಜ್ದ ಮುಖಾಂತರ ಪೋಯಿಂದು ಯಾನಿತ್ತೆ ಈ ರೋಡ್ ನಿಕ್ಲಿಂದ ತಂಪೋಂದಿಲ್ಲ ಅದ ಪಂಡ ನೆಟ್ ಮಲ್ಲ ಗಾಡಿ ಪುರೇ ಬರಿಯರಾಬ್ಜಿ ಪಿಕಪ್ ಬೊಕ್ಕ ಲಾರಿ ಪುರ ಅದೇ ಪಂಡ ಮುಲ್ಪ ಎದುರುಡೊಂಜಿ ಪಾಪು ಜರಿದುಂಡು. ಸೊ ರೋಡು ಜಾಸ್ತಿ ಮಲ್ಲ ಜಾಸ್ತಿ ವೆಯ್ಟ್ದ ಗಾಡಿನ ದೆತೊಂಜಿ ಅದಕ್ಕೋಸ್ಕರ ಅಲ್ಪ ಅಡ್ಡೆಲ್ಲ ಪಾಡ್ದೇರು ತುಯ್ಯರ್ ನಿಕಲು ಹೈಟ್ದ ಗಾಡಿ ಪಂಡ ಮಲ್ಲ ಗಾಡಿ ಬರಿಯರಿಜ್ಜಿ ಮೂಲು ತೂವಲ್ ನಿಕ್ಲೆ ರೋಡ್ ಕಲ್ಲು ದೀತೆರು ಸೈಡ್ ಮುಲ್ಪ ಒಂಚೂರು ಜರಿದನು ಅಂಚ ಅದು ಮಲ್ಲ ಗಾಡಿ ಬರಿಯರಿಜ್ಜಿ ಎಲ್ಲೆಲ್ಲೆ ಗಾಡಿ ಬರೋಳಿ. ರೋಡ್ ಪುರ ದಾಲ ಎಡ್ಡೆಜ್ಜಿ ಸಾಧಾರಣ ಉಂಡು ಆತೆ ಗೊತ್ತಾಪುಂಡಿಕಲೆ ರೋಡ್ ತೂನಗಣಿ. ಒಂದು ಬೋಳಂತೂರು ಶಾಲೆ ಅಲ್ಪ ಒಂದು ಕೋದಂಡ್ರಮ್ಮ ಭಜನಾ ಮಂದಿರ ಏರಮಲೆ ಅಲ್ಪ ಪುನಃ ರೋಡ್ ಸೀದಾ ಕಾಡದಿ ಭದ್ರಕಾಳಿ ಏರಮಲೆ ದೇವಸ್ಥಾನಕ್ಕೆ ಹೋಗ್ಕೊಂಡು ನಮಕ್ ಈ ರೋಡ್ ದೆತ್ತ ನೋಡು. ಮುಲ್ಪಂಜಿ ಕೆರೆ ಉಂಡು ಅದಕ್ಕೆ ಪೈರಾಪುಂಡ ಹೆಜ್ಜೆ ಗೊತ್ತಿಜ್ಜಿ ಈ ನೀರು ಸೀದಾ ಕೆರೆಕ್ಕೆ ಹೋಗ್ಪುಂಡು. ಪಾರಾಪು ಜಲ್ ಫುಲ್ ಬಲ್ಲೆ ದಿಂಜಿದಂಡು ಅಲ್ಪ ಉಂಡು ಬಲ್ಲೆ ದಾಮೇಟಿ ಕೆರೆ ದುಂಬು ಪುರ ಒಂಜಿ 2-3 ಸಲ ಮೀಯರೆ ಪುರ ಬತ್ತದ ತಿರ್ತು ತೂವಲಿ ಫುಲ್ಲು ಗುಂಡಿ. ಸರ್ತ ರೋಡ್ ಸರ್ತ ಬತ್ತು ನಾನು ಸೀದಾ ನಮ್ಮ ಸುದೇವರಿಗೆ ಜಕ್ರಿ ಬೆಟ್ಟದ ಡೆಪೋ ಫುಲ್ ಕಾಡು ಗುಡ್ಡೆ ಇಲ್ಲೆಲ್ಲ ಉಂಡು ಅಮೇಟಿ ಮೇಟಿ ಪುರ. ಇತ್ತನಿಕಲೆಗೆ ಆಡಿಯೋ ಕ್ಲಾರಿಟಿ ಕರೆಕ್ಟ್ ಕೇನುಂದು ಎನ್ನುವೆ ಪಂಡ ನಮ್ಮ ಮೈಕ್ ಕನೆಕ್ಟ್ ಮಾಡ್ತದ. ಸೊ ಅಂಚ ಅದು ಬಾರಿ ಮಲ್ಲ ಗುಡ್ಡಿತ್ತು. ಅಲ್ಪಡ್ದಕ್ಕ ಆಫ್ ರೋಡ್ ಅಲ್ಪಡ್ದಕ್ಕ ಸಾಧಾರಣ ಮಲ್ಪಡ್ದು ಡೆಡ್ ಎಂಡ್ ಬರ್ತದೆ ರೈಟ್ಗೆ ಎತ್ತೊಂಡ ಸೀದಾ ಸುದ್ದಿ ತಡೆ ಹೋಗ್ಪುಣ.
ಎದುರ್ದ ಮಡ್ಗೊಡ್ದ ಸೌಂಡ್ ಕೇಂಡು ದಾದ ಅಂದ್ ಗೊತ್ತಾ ಒಂದಿಜ್ಜಿ ತೂಗೋಡತ್ತಿರುತ್ತೆ ಗಾಡಿ ಅಂತದ್ದು. ಓ ಸೌಂಡ್ ಒಂದೇ ಗೊತ್ತಾಗ್ತೈತ. ದಡಕ್ ಬಡ್ಕಗೆ ಎಂದು ಗಾಡಿ ಸೌಂಡ್ ಬತ್ತು ನೈಟ್ ಮಲ್ಲ ಕಿರಿಕಿರಿಚ್ಚಿ. ಇಂಜಿನ ಸೌಂಡ್ ಒಂದು ನನ್ನ ಗೊತ್ತಾಯ್ತು ಡಗಡಗಡಗ ಅನ್ಕೊಂಡು. ಸೊ ನಮ್ಮ ಜಕ್ರೆ ಬಿಟ್ಟು ಸಂಬರಡೆ ಭತ್ತ ಅದೇ ನೀರು ಎತ್ತ ಹೊರ್ಸಿದ್ದು ಬರೋಣೊಂದು ಬೋನೊಂದು. ಈ ರೋಡ್ ಸರಿ ಇದ್ದ ಪಲ್ಪಡ್ದು ಆತನ ಕಾರಣದೆ അവിടെ ದೇವಸ್ಥಾನದ ಕೂಡ ಹೋಗ್ನವ್ರು ವೀರಭದ್ರ ದೇವಸ್ಥಾನ ಜಾಸ್ತಿ. ಅದೇ ಎತ್ತಂತೆ ಮುಟ್ಟಾಣ ಇಂಚು ಬೋಪ್ನಕ್ಲಿ ಅಂಚ ಸುತ್ತಾದ ಬರ್ಫ್ನ ಅದು ಅಂಚ ಬರಿಯಾರ. ಅದೇ ಇತ್ತ ಹಾಂ ಎಂಥ ಸಂಕದ ಭಾಳ ಬೇಗ ಬೇಲ ಅಂತಿರೋದು. ಇಜಿನ ಮಸ್ತ್ ಲೇಟ್ ಮಾಡ್ತದೆ. ಅದೇ ಅಂದ್ ಬಾರಿ ಬೇಗ ಆಗ್ತಾನೆ ಬೇರೆ. ಹಾಂ ಅದೇ ಡ್ಯಾಮ್ದ ಡೋರ್ ತೂವಲಿ ಎಂಚಂಡುಂಟು ಡ್ಯಾಮ್ದ ಡೋರು ಪೂರ ವರ್ಕ್ ಆತಿಜಿ ಸಂಕ ಒಂಜಿ ಬಿಡ್ತಾರೆ ಆತೆ ಡೋರ್ದ ಪೂರ ವರ್ಕ್ ಆತಿಜಿ ಅಂತ ತೋಜುನು ಇಂಚ ತೂನಾಗ. ಇನ್ನು ಸೀದಾ ಅಂಚಿ ಎದುರು ತುಂಡ ಬೀಚ್ ರೋಡ್ ಅಂಚಿ ಗೋಪಿನ ರೋಡ್ ಸೀದಾ ಸೀದಾ ಪೋಂಡ ಎಂತ ಬತ್ತಿನ ರೂಟ್ ಹೋಗ್ನು ಸೀದಾ. ಆರು ಪನ್ನ ನಿಕ್ಲೆ ಕೇಂಡ ಹೆಜ್ಜೆ ಗೊತ್ತಿಜ್ಜಿ ಇಂಚ ನಮ್ಮ ಅಕ್ಲ ಆಯ್ತಾ ಈ ರೋಡ್ ಸಂಕ ಇಜ್ಜಿಂಡ ಒಂಚ ವೇಳೆ ಅಲ್ತಿಡ್ದು ನಂಗೆ ಇಂಚ ಬರೋಡಂಡ 16 ಕಿಲೋಮೀಟ್ರ್ ಎತ್ತನಿಗೆ ಅಂದು ಸುತ್ತಾದ ಬರೋಡು ಮೊಗರ್ನಾಡು ನರಿಕೊಂಬು ಅಲ್ತಿಡ್ದು ಪಾಣೇರು ಅದು ನೇರನಗರ ಬೀಚ್ ರೋಡ್ದು ಬಂಟ್ವಾಳ ಜಕ್ರಬೆಟ್ಟು ಇಂಚ ಬನ್ನ 16 ಕಿಲೋಮೀಟ್ರ್ ಆಪನು. ಇತ್ತೆ 16 ಕಿಲೋಮೀಟ್ರ್ ಇಜ್ಜಿ ಅಕ್ಲೆಗೆ ಮುಲ್ಪ ಕೈತಾಲ್ದಿಲ್ಲದ ಅಕ್ಲೆಗೆ ಒಂಜಿ ಸಂಕ ಒಂಜಿ ಕಿಲೋಮೀಟ್ರ್ ಅಲ್ಪರ್ದೊಂಜಿ 2 ಕಿಲೋಮೀಟ್ರ್ ಆಪನು 2.5 ಕಿಲೋಮೀಟ್ರ್ ಆಪನು. ಸೊ ನಾ ಬತ್ತನ ಸಂಕ ತೂವಲ್ಲಿ ಅಲ್ಪ 10 ಕಿಲೋಮೀಟ್ರ್ ವರೀಜ ಒಂಜಿ ಸಂಕಡ್ದಾದ್ರೆ ಸಂಕ ಓಪನ್ ಮಂದಿರು. ಬಟ್ ಏನ ಡ್ಯಾಮ್ದ ಬೇಲೆ ಪೂರ ಆಕಾರ ಪೂರ್ತಿ ಆತಿಜಿ ಇಂದ ಆಪಣೆ ಇಂಚ ತೂನಾಗ ಡೋರ್ ಪೂರ ಮಿತ್ತಡುಂಡು ಓಪನ್ ಕ್ಲೋಸ್ ಆತಿಜಿ ಹೋಗ್ಲ. ಸೊ ನಿಕಲೆಗೆ ಒಂಜಿ
ತೊಜಿಪಾಗ ಅಂದ ಇಂಕ್ ಏರನ್ಲ ಸ್ವಲ್ಪ ಕೈತಲ್ದ ಊರ್ದಕ್ಲು ಏರನ್ಲ ದೂರಡು ಫಾರಿನ್ ಇತ್ತಿನಕ್ಲಿಗೆ ಕಂಡ ಈ ಬೇಲೆನ ಪೋತ್ನಕ್ಲಿಗೆ ಇತ್ತೆ ಸಂಕ ಎಂಚಾತನ ಗೊತ್ತುಂಡ ಇಜ್ಜ ಅಂಚ ಅಕ್ಲಿಗೆ ಪೂರ ಒಂಜಿ ತೂಂಡ ಅದು ನಮ್ಮ ಸಂಕ ಈತ್ ಬೇಲೆ ಆತಂಡ ಅದ ಅಂಚ ಗೊತ್ತಾಪನತ್ತ ಒಂದು ಒಂಜಿ ವೀಡಿಯೋ ಮಂತಿನ ಅಂಚನೆ ಎಲ್ಲ ಮಸ್ತ್ ಜನ ಪೋದಿಪ್ಪುಜಿ ನಮ್ಮ ಮಗರ್ನಾಡು ನರಿಕೊಂಬು ಪೂರ ಪೋಪನಕ್ಲಿಗೆ ಗೊತ್ತಿಪ್ಪುಜಿ ನೆಟೆ ಒಂಜಿ ಸಂಕ ಆತನ ಎಡೆ ಟಚ್ ಆಪುನು ಉಂದು ಅಕ್ಲಿಗೆಲ ಒಂಜಿ ಈಸಿ ಆಪುನು ಪೋಯರೆ ಸೊ ಅಕ್ಲಿಗೋಸ್ಕರ ಒಂಜಿ ವೀಡಿಯೋ ಯಾರು ನಮ್ಮ ಬೊಳಂತೂರು ನರಿಕೊಂಬು ಮೊಗರ್ನಾಡು ಅಂಚೆ ಪೋಪನಕ್ಲಿಗೆ ನಮ್ಮ ಬಿಸಿ ರೋಡ್ ಪಾನೇರಾದ ಅಂಚನೆ ಪೋಡುಂದಿಜ್ಜಿ ನೆಟೆ ಐತೆ ಸಂಕ ಅದು ಜಕ್ರಬೆಟ್ಟುಡ್ದು ಸೀದಾ ಸರ್ತ ಪೋಯರ ಆಪುನು ಒಂಜಿ ಅವೇ ಒಂಜಿ 7-8 ಕಿಲೋಮೀಟ್ರ್ 10 ಕಿಲೋಮೀಟ್ರ್ ವರಿ ಉಂಡು ಪನೋಲಿ ಎನ್ನ ಲೆಕ್ಕಡು ಅಂಚ ಪನೊಂದು ನಮ್ಮ ಐತೆ ಮಣಿಹಳ್ಳ ಮುಟಮುಟ್ಟಾಯ ಸೊ ಒಂದು ಮಣಿಹಳ್ಳದ ಹಳ್ಳ ಮಣಿತಾರ್ ಪನ್ಪೇರು ತುಳುಟು ಐನು ಕನ್ನಡಗ ಮಣಿಹಳ್ಳ ಅಂತ ಬಂತದೇರು ಇತ್ತ ಗಂಟೆ ರಡ್ಡು ಕಾಲದ ವಾತಾವರಣ ಮೋಡ ಕವಿದ ವಾತಾವರಣ ಮಳೆ ಬರುವ ಲಕ್ಷಣ ಮಳೆ ಬರ್ತಾ ಉಂಟು ಹಾಗೆ ಸುಮ್ಮನೆ ಬರೆ ಜರಿದ ಲಕ್ಷಣ ತೋಲಿ ರೈಂಡ್ ಅಲ್ತಿರ್ದಿರಿ ಮಟ್ಟ ಬರೆ ಜರಿದಲ್ಲಿ ಚೆನ್ನೆ ಯಾನಿತ್ತೆ ಒಗ್ಗದ ಹಂಚ್ಕೊಂಡಿಲ್ಲ ಸೊ ಒಂದು ಧರ್ಮಸ್ಥಳ ರೂಟು ಧರ್ಮಸ್ಥಳ ಆಚಾರ ಮಾಡಿ ವಜ್ಜಿರೆ ಸೊ ಮಣ್ಣು ಕೊಣತೇರು ಪೂರ ಮುತ್ತಿನ ತೋಲಿ ಜರಿದನ ಸೀಂತುವಳಿ ಪೂರ ಉದ್ದಗೂ ಇನ್ನು ಕೋಡ ಹತ್ತು ಮರನೇ ಜರಿದು ಮರ ಬಗ್ರದ್ದು ಜರಿದು ಇಡೀ ರೋಡು ಬಂದದು ಈ ವೈರ್ ಪೂರ ಪೋದಿತ್ತನು ಸೊ ಇನ್ನು ಮಾಮಿನ ಅಲ್ಪ ಕರೆಂಟ್ ಪೂರ ಇಜ್ಜಾಂಡು ವಿಡಿಯೋಗೆ ಅನ್ನ ಮರ ನಿಕ್ಲೆ ವೀಡಿಯೋ ಪಾಡ್ದಿತ್ತೆ ಎಲ್ಲ ತೂತು ಜರ್ನ ಮುಲ್ತ ವೀಡಿಯೋನ ತೂಲೆ ನನ್ನ ಚಾನೆಲ್ ಪ್ಲೇ ಲಿಸ್ಟ್ ಉಂಡು ಓಕೆ ಯಾನ್ ಈ ವಿಡಿಯೋ ನಾನು ಇಡಿಯೋಗೆ ಎಂಡ್ ಮಂತೊಂದುಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ವೀಡಿಯೋ ತೂನಕ್ಕೆ ಮಾತಿರಲ್ಲ ಅಂಚನೆ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡಿ ಬಂದೆ ವೀಡಿಯೋ ತೊಂದಲ್ಲ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ಲೆ ಅಂಚನೆ ಏನ ವೀಡಿಯೋನು ಶೇರ್ ಮಾಡ್ಲೆ ಲೈಕ್ ಮಾಡ್ಲೆ ಕಮೆಂಟ್ ಮಾಡ್ಲೆ ಇಷ್ಟ ಅಂಡ ನನ್ನ ಎಂಚಿನ ಒಂಜಿ ವೀಡಿಯೋ ಬರೋಂದಿಪ್ಪುನು ಪನೊಂದು ಇಂಥ ಈ ವಿಡಿಯೋ ನಾನು ಇಡಿಗೆ ಎಂಡ್ ಮಂತೊಂದಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಮಾತಿರಲ್ಲ ಸೈನಿಂಗ್ ಆಫ್ ವಿತ್ ಚರಣ್ ರಾಜ್ ಕರ್ಕೆರ ಎಸ್ ಥ್ಯಾಂಕ್ ಯು ಪಂಡೆಂದು ಹರಿಗಳ ಅರ್ಥ ಆಯ್ತು ಎಂಗ್ಲೆಲ್ಲ ಅರ್ಥ ಆಯ್ತು